ಇಲ್ಲ ನಿಲ್ಕೆ ಬಲ್ತೊಂದು ಬೊಲ್ಲೆ ಕಣ್ಣು ಮಲ್ತೊಂದು ಒಟ್ಟು ಬರ್ಪಿ ಪೊರ್ಲು ತೋಡು. ಇಲ್ಲ ನಿಲ್ಕೆ ಬಲ್ತೊಂಡು ಬೊಲ್ಲ ಕಣ್ಣು ಬಲ್ತೊಂದು ಒಟ್ಟು ಬರ್ಪಿ ಪೊರ್ಲು ತೋಡು. ಪೊರ್ಲು ತೋಜು ತಾಕೊಂದು ಬಲ್ಲು ಪೂರ ತಿರ್ಗೊಂದು, ಪೊರ್ಲು ಜೂವ ತಾಕೊಂದು ಬಲ್ಲು ಪೂರ ತಿರ್ಗೊಂದು ಕಲ್ಲು ದಂಚ ಬೂರೊಂದುಂಡುಲ್ಲ. ಇಲ್ಲ ನಿಲ್ಕೆ ಬತ್ತೊಂದು ಒಳ್ಳೆಲ್ದೆ ಬತ್ತೊಂದು ಒಟ್ಟು ಬರ್ಪಿ ಪೊರ್ಲು ತೋಡು. ಎನ್ನಿಲ್ಲ ಓಲುಂಡು, ಎನ್ನಿಲ್ಲ ಓಲುಂಡು, ಎನ್ನಾಯೆ ಓಲುಂಡು ಏನೊಂದು ಕೇಳೊಂದು ಬತ್ತಿನಲ್ಚಿ ನಾಯಿ. ಇಲ್ಲ ನಿಲ್ಕೆ ತಿರ್ಗೊಂದು ಒಳ್ಳೆ ಕಣ್ಣು ಮಲ್ತೊಂದು ಒಟ್ಟು ಬರ್ಪಿ ಪೊರ್ಲು ತೋಡು, ಒಟ್ಟು ಬರ್ಪಿ ಪೊರ್ಲು ತೋಡು. ಗೆಬ್ಬುಗೊಂಜಿ ದಿನ 32 ತಾಳೋಡ್ ಗೊತ್ತರ ನಾಯಿ. 32 ರೇಚ್ ಲೆಗಾಲ್ದಾನೆ. ಏ? ಮಂಡೆ ಸಮಯ ಜಂದನಾಳು. ನೀನ್ ನಿಕ್ಕ ಮರ್ಲೆ ಎನ್ನ ಪದ್ಯ ಈ ಓಡೆ ಇಲ್ಲು ನಿಲ್ಕೆ ಬಲ್ಪಿ ನಾ ಇಲ್ಲು ತೊಲೆ ಬರ್ರಂಡ. ದಾನೆ ವರಂದೆ. ದೊಂಕಡೆ ಚೆಂಡು ದೊಂಕಲೆ ಕಾವಡ್ ಗೊತ್ತು ನಿನ್ನ ಇಸೆ ಗೊತ್ತು ನಿಕ್. ನೀ ನಿನ್ನ ಅಂದೆ. ಎಂಕುಲ ಹಾಸಿಗೆ ತಡ್ಡಿ ಉಂಟಲ್ಲ ಪೋಪ. ಅವು ನಿಕ್ಲೆ ಬಾಪಾರ್ಯಾ, ನಿಕ್ಲೆಕ ನಿಕ್ಲೆಕ ಅವು ಸರ್ಪ ಸರ್ಪ ಜ್ಞಾನ ಉಂಡ ನಿಕ್ಲೆ. ಮನ್ ಪೇರೆ ಸರ್ಪ ಸರ್ಪ ಎಂಜಿನ ಮನ್ ಪೇರು ನಿನ್ನ ಜ್ಞಾನ. ತಿಗಲ್ದ ಸ್ವರೂಪ ಜ್ಞಾನ. ನಿಕ್ ಪುಚ್ಚಗೆ ನಿಕ್ಕ ಅವು ಗೊತ್ತು ಜನ ದಾಯ ಸಾಹಿತ್ಯ. ಉಚ್ಚ ಬಾತೆರಲ್ಯಾ, ನಾಯಿ ಬಾತೆರಲ್ಯ ಅತಿ. ನಾಯಿ ಬಾತಾರೊಳಿ. ಅಂದು. ನಾಯಿನ ನಾಯಿಗೆ ಮರ್ಯಾದೆ ಅವ. ಹ, ಬಾರಿ ಮರ್ಯಾದೆ ನಿಕ್. ಬೊಕ ನಾಯಿನ ಸಾನ್ ಅಂದನ್ ಪೂಜಾರ. ಅಂದು. ಮಲ್ಲ ಶಬ್ದವು. ಡೇ ಏ, ಅಂಜಿ ದಿನಂಡ ನಿಕ್ ನಾಯಿನ ಸ್ವಾನ ಅನ್ಪೇರು, ನಾಯಿನ ಸ್ವಾನ ಅಂದ್ ಲೆಪ್ಪುಂದಾಯ ಗೊತ್ತು ನಿಕ್. ದಾಯ್ ದಾಯ್ ಮಲ್ಲ ಬಾತಾರ ದಾಯ್. ಬೊಕ ಗೊತ್ತ. ನಿಕ್ ಬಾರಿ ಬಾರಿ ಗೊತ್ತು ನಿಕ್. ನಿಕ್ ಬಾರಿ ನಾಯಿಗಿನ ಸ್ವಾನ ಅಂದ್ ಲೆಪ್ಪುನು ದಾಯಗ್? ದಾಯ್. ಅವು ನಿಕ್ಲ್ ಮಾತ ಸೋನೋಡು ಹೆಚ್ಚ ತುಯರ್ ತಿಕ್ವರ ತೈಕ ಸ್ವಾನ ಅಂದ್ ಲೆಪ್ಪು ನಾಯಿನ ಬಗ. ಮರ್ಲ ನಿಕ್. ಮರ್ಲೆ ಬುಕೆಂಜಿ ನಿಕ್ ಬನ್ನಿ. ಒಂಜಿ ಪೊಣ್ಣು ಪುಚ್ಚ ಅಂದನ್ ಒಂಜಿ ಮಂಡಿಟ್ ಬೋಡ. ಪೊಣ್ಣು ಉಚ್ಚ ಅಂಡ ಮನಿಯರಲ್ಲಿ ಉಂಡ. ಎಂಕಲ್ನ ಆ ವಿಷಯ ಪೂರ ಫಂಡ್. ಉಚ್ಚ ಪುಚ್ಚ ಉಂಟು ಎನ್ನ ಬುಧಾರ್ ಬನ್ ಗೊತ್ತೋಣ. ಎಂಚ ಬುಧಾರ್? ಎನ್ನ ಬುಧಾರ್ ಸಪ್ತಮಿ. ಹೆಚ್ಚಿದ. ಸಪ್ತಮಿ ಅತ್ತು ಏ ಸಪ್ತಮಿ ನೈ ಸಪ್ತಮಿ ಬೋಲೋ ಕತ್ತೆ. ವಾ ಒಂಜಿ ಮಹಾರಾಷ್ಟ್ರದ. ಈ ವಾರ ನಾನು ವಾರ ಸೊಡ್ಲೆಪ್ಪೆ ಮಾರ್ರೆ ಅಂಬಾತೇವ್ನಿ ಬೊಕ. ಕುಡ ಕುತ್ತೆ. ಎನ್ನನ್ನು ರಡ್ಡಚ್ಚಾಡು ಪೊಮ್ಮಿ ಬನ್ ಪೊಮ್ಮಿ ಎಂಚ ಪೊಮ್ಮಿ ಪೊಮ್ಮಿ ಪುಚ್ಚ. ಒಮ್ಮೆ ತಂದು ಡೊಮ್ಮಿ. ಆ, ಎಂಕ್ಲೇನು ಮಾರ್ಜಾಲ ಪನ್ ಪೇರು ಗೊತ್ತುಂಡ? ಮಾರ್ಜಾಲ ದಯ ಗೊತ್ತುಂಡ? ಮಾರ್ಜಾಲ. ಮಾರ್ಜಾಲ ಪುಚ್ಚೆನ್ ಮಾರ್ಜಾಲ ತೆನ್ನತೆ. ಮಾರ್ಜಾಲ. ಮಾರ್ಜಾಲ ದಯ ಪನ್ಪು ನಿಕ್ಲೆ ಗೊತ್ತುಂಡು? ಬೊಕ ಈರ್ ಪದೊಟ್ಟು ಮಾತ ಪನೊಂಪಲೆ ಗೊತ್ತುಂಡೇರಿ. ನಿಷೇಧ ಆಯ್ತು ಅವು. ಬಾರಿ ದುಂಬುದ ಸೇವ್. ಅಂದ. ಹಾ, ಅವು ಎಂಕಲ್ನ ಕುಟುಂಬದ ಎನ್ನ ಅಜ್ಜಿನ ಅಜ್ಜಿನ ಪಾಲ್ಡು ತೋಜೋಡು. ಪುರಾಣ ಕಥೆ. ಹಾ, ಅತ್ತೆ ಎನ್ನ ಅಜ್ಜಿನ ಪಾಲ್ಡು. ಅಜ್ಜಿನ ಬಾಲ್ಟದ ಆಯ್ತಾ ಜಾಗದಿಕ್ ನನಗೆ. ಓಲವು. ಜಾಗದ ಅತ್ಯ. ಕುಟುಂಬದಲ್ಲಿ ಓಳು ನಿಕ್ಲ. ಎಂಕಲ್ನ ಕುಟುಂಬದಲ್ಲ, ಎಂಕಲ್ನ ಮೂಲು ನಮ್ಮ ಅಜಕ್ಕಾರ ತಲ್ಪ. ಈ ರೇಂಜ್ ಅಜಕ್ಕಾರ ಎಬ್ರಿ ಪುಚ್ಚ ತಲ್ಪೊಲ. ಓ ಎಬ್ರಿ ತಲ್ಪೊಲ ಅಜಕ್ಕಾರ ದುಂಪೋನಾಗ. ನಿಗ್ಲ ಕುಟುಂಬದ ಭೂತ ಊರು ಅವಳೆ ಆಪುಂಡು. ಭೂತಗ ಎಂಜಿನ ಬಾತೀರ್ನಿ. ಬಾಸೆ. ಅಲ್ಪ ಅಲ್ಪ ಎಂಕಲ್ನ ಇದು ಮಾರ್ಜಾಲದ ಆಯ್ತು. ಅಜ್ಜಿನ ಪಾಲಡು ಒಂಜಿ ಪುಚ್ಚದ ಗಿನ್ನಿನ ಕೊನದು ಏರ ಮಾರನಿಗೆ ಮಾರನೆ ಮಾರ್ದಾನಕ ಅಕ್ಲೆ ಕಂಡನಿ ಬಿಡಿದಿ ಗಲಾಟೆ ಬುಡೆದಿ ಮಾರನೆಕ್ ಕಂಡನಿ ನೋತೊಂದುಲ್ಲಿ. ಅಪಗ ಅಪ್ಪೆ ಬತ್ತು ಕೆಂಡಿಗೆ ಪಂಡ ಆಲ್ನ ಮಾಮಿ ದಾಯಿ ಬುಡೆದಿಗ್ ನೋಪುನೆ ಆಲ್ ಪುಚ್ಚದ ಗಿನ್ನಿನ ಮಾರ್ಜಾಲ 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 ಐಕ್ ಬುಕ್ಕ ಮಾರ್ಜಾಲ ಮಾರ್ಜಾಲ ಪುಚ್ಚದ ಮಾರ್ಜಾಲ ಅಂತ ಪುದರಾಯಿನೆ. ನಿನ್ನ ತಿಗಲ್ದ ಕಟ್ಟದ ಜಾಲ ಒಂಜಿ ಕತೆ ಕಟ್ಟುನಿಲ್ಲ ಕೇನುಂದು ಪಣ್ಣೊಂದು ಪೋಪುಂಡೆ. ಅದಕ್ಕೆ ನಾಯಿಗೆ ಹಿಡ್ದಡ್ಡ ಕತೆ ಎಂಚಿನ ಗೊತ್ತು. ಒಂಜಿ ನಾಯಿ ಕೇಂಡುಂದು ಪಣ್ಣೊಂದು ಪೋಪುಂಡು. ಬೊಕ್ಕ ಈ ಅತ್ತಿಯ ನಿಕ್ಕು ಇನ್ನೊಂಜಿ ಆನೆ ಬಾರೆ. ಇಂದು ಅಷ್ಟಮಿ ಅಪ್ಪ, ಅಷ್ಟಮಿ ಅಪ್ಪ. ನೀನು ಅಷ್ಟಮಿ ಅಪ್ಪಯ. ನಿಕ್ಕ ಅಷ್ಟಮಿಗೆ ಎಂಜಿನ ನಿಕ್ಕ ಕೃಷ್ಣೇದ ಅಷ್ಟಮಿ ನಿಕ್ ನಿಕ್ಕ ಅಷ್ಟಮಿ ಅಂಡದಾನೆ ಗುಂಡೆಮಿ ಅಂಡದಾನೆ ಮಡೆ ನಕ್ಕುನ ನಾಯಿ ಓ. ನನ್ನ ನಾಯಿಂದು ಸಸರ ಅಲ್ಪೆರಜ್ಜಿ. ಸಸರ ಅನ್ಪಂದೆ ನಿಕ್ಕ ಬುಕ್ಕೊಂದು ಪೂಜೆ ಅನ್ಕೊಂಡ. ಒಂಜಿ ನಾಯಿ ಒಂಜಿ ಸರಿಗಟ್ಟ ಏ ಪೇ ಪದ ಪಾಡ್ನು ತಿನ್ನು ತಿನ್ನು ಎಕ್ಲ ದಣಿ ಉಂಡು ಒಂಜಿ ಪರಬ್ಬಿ ಲಟಾರಿ ಅವು ಏತ್ ಹೊರ್ತು ಪೊಲಿಪುಂಡು ಆಪುಂಡು ಅಂತ ಗೊತ್ತಾಪುಂಡು. ಪರಬ್ಬಿಂದ್ ಬನ್ನೇರಾ? ದನಿಕ್ಕುಲತ. ಅಂದ್ ದನಿಕ್ಕು. ನುಪ್ಪು ಆಡ್ತೀರ. ಅಂಜಿ ಸುರ್ಪಲೆಜ್ಜಿ ಎಂಕಾರ ಮೋನೆ తీಯರ್ಲೆ ಡ್ಯಾಪ್ ಜಾಲಿ ಪರಬ್ಬಿ ಞಾಟು ಞೈಲಿ ಅದು ಗೊತ್ತು. ಪಾಪ. ಆದೇಶಕ್ಕೆ ದಾಲಜ್ಜಿ ಒಟ್ಟು ಆರೆ ಪಂಡು ತಿಂಜೇರು ಮತ್ತ ಬುಕ್ಕ ತಿನ್ ಬುಕ್ಕ ದಾದ ನಮ್ಮ ಕುಲ ಐತಿ ನಮ್ಮ ಕೆಡ್ಡೆ ಸಾಗರ ತಿಕ್ಕುಂಡು ಗೋಡೆ ತಿನ್ನೇರು ಮತ್ತ. ಅವೇ ಎಲು ಮೀನು ಮಾಂಸ ಪೂರ ತಿನ್ಪುಣು ಬೊಕ ಈ ನಮ್ಮನೆ ಡುಮ್ಮೆ ಅಂದಿಪ್ಪ. ಏ, ಎಂಗ್ ಖುಷಿ ಗೊತ್ತಡಿ ಏನ ವ್ಯಾಪಾರ ಬಣ್ಣ ಮೇಲ್ಡೆ ಮತ್ತ ನೇಲ್ ಒಂದು ಬಲ್ತೊಂದು ಮತ್ತಪ್ಪುನು. ಅತ್ತ. ಅಂದಂದು ఎక్కువ వెనకదాల అనిపించి నాయి పోతే మూస్తుండే అవి గప్పు ఇప్పుడు మురాని మధ్యాహ్నం ఉంటా కుయింగ్ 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 అని ఉంది తెవి అంది. ఆయన కెబ్బిచ్చలేరండి. ఏ నెయ్యప్ప లెక్క ತೂನ ಮುಸುಂಟು ತುನ ಗೇರು ನೀ ಕೂರ. ಒಂಜಿ ಒಂದು ಒಂಜಿ ಕರಡಿ ಉಚ್ಚತ್ತ. ಕರಡಿ. ದಾಯಿ ಮಾತು ಮಲ್ಲೆ ತುಂಬೊಂದು ಒಪ್ಪೆರೆ ದೇರೆ. ದುಮ್ಮದು. ಒಂಜಿ ಎನ್ನ ಅಲ್ಪ ಅಲ್ಪ ಅಲ್ಲ ಬೊಲ್ಲೆನುಂಡು ದೆತ್ತು ಒಲ್ಲೆ. ಬಲ್ಲೆನ ಆಪುಂಡ್ಯಾ ಆಪುಂಡು. ಬೊಲ್ಲೆನಾ ನಿನ್ನ? ಎನ್ನ ಅಮ್ಮೇರ್ಲ ಅಂಚನೆ, ಎನ್ನ ಅಮ್ಮೇರ್ಲ ಸುಮಾರು ಪ್ರಾಯ ಆಯ್ಬೇಕು ಬೊಲ್ಲೆನ ಏನೆ ಕುಜಾಲ್ ಮಾತ್ರ. ಒಲ್ಲ ನೊರೆಕ್ಕೈದು ಬಾಡು. ನೊರಕಾಯ್ಡ ತೆನ್ನಲತ್ತ ಪ್ರಾಯನ ಬೊಲ್ದಾಪುಂಡು ನಾನು.